ಕೊಲ್ಯ ಶ್ರೀ ಸ್ವಾಮಿ ರಮಾನಂದಾಶ್ರಮ ಶ್ರೀ ಮೂಕಾಂಬಿಕ ದೇವಸ್ಥಾನಡ್ ಶ್ರೀ ಕ್ಷೇತ್ರದ ದಿವ್ಯ ಆಧ್ಯಾತ್ಮಿಕ ಚೇತನ ಪರಮ ಪೂಜ್ಯ ಸದ್ಗುರು ರಾಜಯೋಗಿ ಶ್ರೀ ಶ್ರೀ ರಮಾನಂದ ಸ್ವಾಮೀಜಿಲೆನ 71ನೇ ಜಯಂತಿ ಉತ್ಸವ ಕಾರ್ಯಕ್ರಮ ಮಾತೆಯನ ದಿನಾಚರಣೆಯಾದ ಶ್ರೀ ಸತ್ಯನಾರಾಯಣ ಪೂಜಾ ಸೇವೆಡು ಆಚರಣೆಯಾಂಡು. ತನ್ನ ಆಧ್ಯಾತ್ಮಿಕ ಸಾಧನೆಡು ಕೊಲ್ಯನು ತನ್ನ ಆರಾಧನಾ ಕ್ಷೇತ್ರ ಆದು ಮಲ್ತದು ಶ್ರೀ ಮೂಕಾಂಬಿಕಾ ಅಪ್ಪೆನ ನೀಲೆ ಸಾನ್ನಿಧ್ಯನು ಲೋಕಹಿತದ ಆರಾಧನಾ ಕ್ಷೇತ್ರ ಆದು ರೂಪಿಸಾದ ಕೊಲ್ಯ ಶ್ರೀ ರಮಾನಂದ ಆಶ್ರಮನ್ನು ಸ್ಥಾಪನೆ ಮಲ್ತದು ಧಾರ್ಮಿಕ ಮಾರ್ಗದರ್ಶನದೊಟ್ಟಿಗೆ ಸಾಮಾಜಿಕ ಕಳಕಳಿತ ಸ್ವಾಮೀಜಿಯಾದ್ಲ ಆಪತ್ತದಕ್ಲೆಗ್ ಬಂಧುಲಾದ ಸಮಾಜದ ಕಣನೀರು ಒರೆಸಿನಾರು ಪರಮ ಪೂಜ್ಯ ಸದ್ಗುರು ರಾಜಯೋಗಿ ಶ್ರೀ ಶ್ರೀ ರಮಾನಂದ ಸ್ವಾಮೀಜಿಯರು. ವರ್ಷಂ ಪ್ರತಿ ಡಿಸೆಂಬರ್ 9 ತಾರೀಕಿಗೆ ಅರಣ ಜನ್ಮ ಜಯಂತಿ ಶ್ರೀ ಕ್ಷೇತ್ರಡು ಅಪ್ಪೆಲನ ದಿನಾಚರಣೆಯಾದ ಆಚರಣೆ ಆಪನ ವಾಡಿಕೆ.